ಸೊ ಇತ್ತ ಗಂಟೆ ಏತಂಡಿ 3:45 3:45 3 ಗಂಟೆ ಅವನು ಬರ್ತಂಡು ಎಂಕಲು ಕಾಂಡೆ ಲಕ್ಕನಗಲ ಚೂರು ಲೇಟ್ 8 ಗಂಟೆ 8 ಆಗ್ತದೆ ಇನ್ನು ಐತಾರ ಅಂಚ ಬೇರೆ ದಿನಕ್ಕೆ ಪೂರ ಕೇರಳಕ್ಕೆ ಪೋತೇರು ದೇವಸ್ಥಾನಕ್ಕೆ ಪೋತೇರು ಅಂಚ ಎಂಕ್ಲೆ ಲೆತ್ತಿತ್ತೇರು ಲೆತ್ತ ಬೇರೆ ಪಂಡೇರು ನಾಯಿ ಉಂಡು ಎಂಕ್ಲು ಬರ್ಪೂಜ ಮದ ಬಂದಿತ್ತೇರು ಅಂಚ ಎಂಕ್ಲು ಪೋತಿಜ ಇತ್ತ ಎಂಕ್ಲು ಕಾಂಡೆ ಪೂರ ಲಕ್ಕದ ನಾಯಿಲಗಿದ ನುಪ್ಪು ಪಾಡದು ಎಂಕಲ್ ಪೂರ ಉಂಡುದು ಕುಲು ಕುಲುದು ಬೋರಾನ್ ಮಧ್ಯಾಹ್ನ ಕಾಂಡೆ ಆಗ್ತಿತ್ತೆ ಇದು 3 ಗಂಟೆ ಆತಂಡು 3 ಗಂಟೆಗೆ ಪಿದರ್ನಿ ಇಲ್ಲ ಅಲ್ದು ಒಂಚ ಕುಡ್ಲ ಇಂಚ ಪೋದು ಬರ್ಕಾನ್ ಬೋರಾಂಡಿಲ್ಲ ಕುಲು ಕುಲುದು ನಾಯಿಲೆ ನುಪ್ಪು ಮತ್ತ ಪಾರ್ದು ಚೀಚ ರಡ್ಡಲ ಪಿದಾಯ್ಡು ಕಟ್ಟ ಪಾರ್ದ ಚೀಚ ರಡ್ಲ ಉಂಡುದು ಅಂಚೆಂಕಲ್ದ ಪಿದಾಡ್ನಿ ನನ್ನ ಚೂರು ಕುಡ್ಲ ಪೋದು ಬರ್ಕಾನ್ ತೂಕ ಓಡೆ ಪೋಯಿ ಪಂತೇರು ದೂರ ಹೋಗಿದೆ ದೂರ ಪಂಡ ಇಂಚ ಇತ್ತ ವ್ಯೂ ಶೋಕ್ ಉಂಡತೆ ಫುಲ್ ಮುಗಲ್ ಮುಗಲ್ ಅದು ಅಂಚ ಒಳ್ಳ ತೂಪುನ ಅಂಚಿನ ಪ್ಲೇಸಿಗೆ ಪೋಯಿ ಪಂದು ಅಂಚ ಪೋದ್ ಬರ್ಕ ಓಡಿಕಂದು ಕನ್ಫರ್ಮ್ ಆಯ್ತು ವ್ಯೂ ತುಲೆ ಇಂಚ ಉಂಡು ಬಂದು ಎಂಕಲ್ ಸರಿಪಲ್ಲಡುಲ್ಲ ದೂರ ಪೋಪುನಿ ಸರಿಪಲ್ಲ ವ್ಯೂ ಪಾಯಿಂಟ್ ಅವ ಎಂಕಲ್ ಯೂಟ್ಯೂಬ್ ತೂಯಿನಿ ಅಂಚ ಗೊತ್ತಾಂಡ ಅಂಚ ಪತ್ತೀನಿ ತೂಕಾಂದು ಇದು ಎಂಕಲ್ ಸರಿಪಲ್ಲ ವ್ಯೂ ಪಾಯಿಂಟ್ ಅಂತ ಬರ್ತೀನಿ ಬಟ್ ಒಂದು ಅವತ್ತು ಒಂದು ಆನ್ the way ಪೋಪುನ ರೋಡ್ ಒಂದೊಂಜಿ ವ್ಯೂ ಒಂಜಿ ಎಲ್ಲ ಅವು ಬೇತೇನೆ ಅವು ಪ್ಲೇಸ್ ನಲ್ಲ ಒಂಜಿ 20 ಕಿಲೋಮೀಟರ್ಸ್ 20 ಮಿನಿಟ್ಸ್ ಉಂಟು ನನ್ನ ಅಡೆ ಪೋಯರ ಮುಲ್ಪಡ್ದ ಪೋಯರ ಗಂಚಲ ಗೊತ್ತಿಜಿ ತೂಕ ಅವು ಮ್ಯಾಪ್ ಅಂಚೆ ತೂಪ ಒಂದುಂಡು ಮ್ಯಾಪ್ ಕೈ ಕೊರ್ಪುಡು ವರ ದಾಲ ಮಂತರ ಅವಜಿ ಎಕಡ್ಲಂಚೇನೆ ಕೈ ಕೊರ್ಂಡು ಬಣ್ಣಗ ಅಂಚ ರಿಕ್ಷೆ ತಕ್ಕಲಕ್ಕೆ ಏನು ಬರ್ತೀನಿ ಸರಿ ಪೋಯಿ ನನ್ನ ಪೋಯತ್ತೆ ಹಾಂ ಕಂಡು ಸಿಂಪಲ್ ಆದ ಬೇದರು ಪಂಡಾರೆಗ್ ಕಿರಿಕಿರಿ ಅಲ್ಲಿಗೆ ಡ್ರೆಸ್ ಪೂರ ಅಂಚ ಟಿ ಶರ್ಟ್ ಪಡೆದ ಇದ್ದೀನಿ ಆಫ್ ಕೈತಾ ಪಲ ವ್ಯೂ ಪಾಯಿಂಟಿಗೆ ಪೋಪುನಿ ತುಲೆ ರೋಡ್ ತುಲೆ ಎಂಕ್ಲು ಒಂಚೆಂಚಿಡ್ದು ಬೈದಿನಿ ಅವು ನಿಜದ ರೂಟ್ ಬೇತೇನೆ ರೂಟ್ ಬರೋಡು ಎಂಕ್ಲು ಬೇತೇನೆ ರೂಟ್ ಬೈದಿರಿ ಅಂಚೆ ಇಂಚಿನ ರೋಡ್ ಪೂರ ತಿಕ್ಕೆರ ಕಾರಣ ಅಂಚೆ ಹೈವೇ ಮೇನ್ ರೋಡ್ ತಿಕ್ಕೊಂಡ್ಗೆ ಎಡ್ಡೆ ರೋಡ್ ತಿಕ್ಕೊಂಡ್ಗೆ ಓ ದೇವರೇ ಒಂದು ಸಾರಿಪಲ್ಲ ರೋಡ್ಗೆ ವ್ಯೂ ಪಾಯಿಂಟ್ ಪೋಪುನ ವಾನಮ್ನದ ರೋಡ್ ಎಂಕ್ಲ ಗೊತ್ತಿಜಿ ಗುಡ್ಡೆಡು ಪೂರ ಪೋಂದಿಲ್ಲ ಗುಡ್ಡೆಡು ಪೂರ ಪೋಂದಿಲ್ಲ ಗುಡ್ಡೆಗೆ ಪೂರ ಬರ್ತಡ ನಕಲ ಅಲ್ಪ ವ್ಯೂ ಪಾಯಿಂಟ್ಗೆ 120 ಮೀಟರ್ ನಡಪೆರೊಂಡು ಒಂದು ಮ್ಯಾಪ್ ತುಪ್ಪ ಒಂದುಂಡು ತೂಕ ನಡಪುಗ ಅಲ್ಪ ಕಾರ್ದೀಯ ಮೂಲ ಉಂಡು ಗಾಡಿ ಪೂರ ಒಂಚೂರ್ದು ಬೈದ ದೇವರೇ ಗೊತ್ತು ಎಂಕ್ಲು ಎಂಚ ಬೈದ ಎಂಕ್ಲೆ ಗೊತ್ತಿಜಿ ಆ ನಮ್ನ ರೋಡು ಜರ್ಕ್ ಪೂರ ಒಂದು ಪೂರ ಬರ್ಸಲ ಪನಿಪುಂಡು ಅದೇ ನಲ್ಲ ಮ್ಯಾಪ್ ಉಂತದಿಜ್ಜಿ ಡೆಸ್ಟಿನೇಷನ್ ರೈಟ್ ಬಂದು ಬರೋದುಂಡು ಚೂರು ಉಂಡ ನಡಪೆ ನಾನು ಎಂಚ ಉಂಡು ಪ್ಲೇಸ್ ಸೂಪರ್ ಉಂಡು ಪ್ಲೇಸ್ ಮಾತ್ರ ಈ ವೆದರ್ಗ್ ಈ ಪ್ಲೇಸ್ ಸೂಪರ್ ಬರ್ಸಲ ಪನಿ ತಂದುಂಡು ಒಂಜಿ ಮೇಟು ರೋಡ್ ತುಳಿ ವೈಶೋಕುಂಡು ಕಾರಿಂದ ಇಡೇ ಸಮೇತ ಕಾರು ಸಮೇತ ಬರ್ಪುಂಡು ಇಡೆಗೆ ಶೋಕುದ ವ್ಯೂ ತುಲೆ ಮಸ್ತ್ ಶೋಕ್ ಉಂಡು ಅದೇ ಬೇರೆ ಕುಂಟಾಲ್ ಬಾರ್ದು ತಿನ್ನೊಂದುಲ್ಲೇರು ಎಂಕ್ ಗೊತ್ತಿಜವ ದಾದಂದು ತಿನ್ನೋರ್ಚ್ ಪಂಡ ಅರ್ಥ ಆವು ಎಂಕ್ ಪೋಡಿಗೆಲ್ಲ ಹಾಕೊಂಬಿಟ್ಟು ಆರು ತಿನ್ನಕ ತಾದೇವು ತುಕ್ಕೆ ಕಾಡು ತಿಕ್ಕುನ ಕುಂಟಾಲ್ ಪಂಡು ಅದೇ ತಿನ್ನ ಟೈಮ್ ಲಂಚ್ ತಿಂದ್ರೆ ತಿಕ್ಕುದು ಎಂಕ್ ತಿಕ್ಕೊಂದುಂಡು ನಾನು ತಿನ್ನೊಂದು ತಿನ್ನೊಂದಲ್ಲ ಕುಂಟಾಲ್ ಪಂಡು ಎಂಕ್ ಇಷ್ಟ ಒಂದು ಚೂರಿ ಮುಳ್ಳು ಅಲ್ಲ ಐಟಮ್ ಉಂಟು ಚೂರಿ ಮುಳ್ಳು ಉಂಟು ಕಪ್ಪ ಪೋಯೆ ಪೋಯ್ ಹಾಂ ಹಾಂ ಹುಷಾರ್ ವೆರಿ ಗುಡ್ ಪೈ ಎತ್ತಡ್ಡೆ ಪ್ಲೇಸ್ ಪಂಪ ಇಲ್ದಲ್ಲ ದಾಲ ಪೀಸ್ ದಾಲ ಇಜ್ಜಿ ತುಯ್ಯರೆ ಧರ್ಮ ಬತ್ತ ತೂದು ಪೋಲಿ ಏತ್ ಸ ಬೋರ್ಡನ ಪೊರ್ತು ಉಂತುದು ಪೋಲಿ ಗಂಟೆ ಆಜಿ ಅವನು ಬತ್ತನ ಅಂಚೆ ಎಂಕ್ಲ ಇಟ್ಟಿರ್ದು ಒಂದು ಚಾಯ್ ಕಿಸ್ತಾಗ ಬತ್ತ ಒಂಜಿ ಚಾಯ್ ಪರ್ಕ ಬಂದು ಆಜಿ ಕಾಲ ಆಂಡ್ ಅಂಚೆ ಚಾಯ್ ಕಿಸ್ತಾಗ ಒಂಜಿ ಚಾ ಪರ್ಕ ಬಂದಿದ್ದ ಒಂಜಿ ರಡ್ಡ್ ಜನ ರಡ್ಡ್ ಚಾಪರಂದಲ್ಲ ನಾನು ಇಲ್ಲಾಗ ಪೋಪುಂಡಿ ಚಾಪರ್ದು ಆತ ತಿರುಗಿ ತಿರುಗಿದು ಓಡೆಗ್ಲಾ ಪೋತಿಜ ಅವು ವ್ಯೂ ಪಾಯಿಂಟ್ ಪೋತು ಸೀದಾ ಚಾಯ್ ಚಾಯ್ ಪರ್ರ ಬರ್ತೀನಿ. ಅವಳು ಎಂಕಲ ಊರಿಗೆ ಬರ್ತೀನಿ ಎಂಕಲ ಪ್ಲೇಸಿಗೆ ಬತ್ತು ಚಾ ಪರ್ತು ನಾನು ಇಲ್ಲಕ್ಕೆ ಹೋಗ್ ಆಂಡ ಚಾ ಪರ್ದು ನಾನು ಇಲ್ಲಕ್ಕೆ ಹೋಗ್ತೀನಿ. ಆಂಡ ಎತ್ತನ ಗುಂಪಾಲ ಬೈಪಾಸ್ ಇರ್ತದೆ ನಾನು ಇಲ್ಲಕ್ಕೆ. ಸೊ ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಆತ್ನೇಗ. Take care, bye bye.